ಪಕ್ಷದ ಮುಖಂಡರೈನ ಸಂತೋಷ್ ಕುಮಾರ್ ಶೆಟ್ಟಿ ಅಸೇಗೋಳಿ ಬೇರೆಲ್ಲ ಈ ಸಭೆಗೆ ಸ್ವಾಗತ ಮಂತಂದಲ್ಲೇ ಬೇರೆ ಅಂಜನೆ ಮಂಡಲದ ಪ್ರಧಾನ ಕಾರ್ಯದರ್ಶಿರೈನ ಹೇಮಂತ್ ಕುಮಾರ್ ಶೆಟ್ಟಿ ಅರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಂತಂದಲ್ಲೇ ಅರೆಗೆ ಸನ್ನತಿರೈ ಮೇರೆ ಬರ್ತದೆ ಸಾಲಬಾರದೆ ಸ್ವಾಗತ ಮಂತ್ಕೊಡುದು ಅಂಜನೆ ಮಂಡಲದ ಪ್ರಧಾನ ಕಾರ್ಯದರ್ಶಿನ ನಯನ್ ಕುಮಾರ್ ಮಾತಾಲ್ಪಾಡಿ ಮೇರೆಲ್ಲ ಈ ಸಭೆಗೆ ಸ್ವಾಗತ ಮಂತಂದಲ್ಲೇ ಅರೆಗೆ ಶೇಖರ್ ಅಸೇಗೋಳಿ ಮೇರೆ ಬರ್ತದೆ ಶೇಖರ್ ಕಪ್ಪಲ್ ಬರ್ತದೆ ಅರೆಗೆ ಸ್ವಾಗತ ಮಾಡ್ಕೊಂಡಲ್ಲೇ ಹಿರಿಯರು ಅಂಜನೆ ನಮ್ಮ ಪುರೋಹಿತರೈನ ತಿರುಮಲೇಶ್ವರ ಭಟ್ರ ಅಸೇಗೋಳಿ ಮೇರೆಲ್ಲ ಈ ಸಭೆಗೆ ಸ್ವಾಗತ ಮಂತಂದು ಅರೆಗೆ ಮಂಜುನಾಥ್ ಮೇರೆ ಸಾಲು ಕೊರೆದು ಸ್ವಾಗತ ಮಾಡ್ಕೊಂಡು ಅಂಜನೆ ನಮ್ಮ ಕೊನಜೆ ಮಹಾಶಕ್ತಿ ಕೇಂದ್ರದ ಅಧ್ಯಕ್ಷರು ನಮ್ಮ ನವೀನ್ ಕುಮಾರ್ ನವೀನ್ ಶೆಟ್ಟಿ ಕುರ್ನಾಡು ಮೇರೆಲ್ಲ ಈ ಸಭೆಗೆ ಸ್ವಾಗತ ಮಂತಂದಲ್ಲೇ ಮೇರೆಗೆ ಶಿವಪ್ರಸಾದ್ ಕಕ್ಕಮೆಜಾಲೆ ಸಾಲು ಬಾರದು ಸ್ವಾಗತ ಮಾಡ್ಕೊಂಡು ಸೇರಿ ಅಂಜನೆ ಪಕ್ಷದ ಅನನ್ಯ ಜವಾಬ್ದಾರಿತನ ನಾಯಕರನ್ನಾಗಲಿ ಅಂಜನೆ ನಮ್ಮ ನಿವೃತ್ತ ಅಧ್ಯಾಪಕರನ್ನ ಆನಂದ್ ಕೆ ಅಸೇಗೋಳಿ ಅಂಜನೆ ಎಂಗಳ ಬೂತದ ಅಧ್ಯಕ್ಷರೇನ ಸತೀಶ್ ಕುಮಾರ್ ಅಸೇಗೋಳಿ ಅಂಜನೆ ಈ ಭಾಗದ ಮಾತಾ ಪಕ್ಷದ ಅನನ್ಯ ಜವಾಬ್ದಾರಿತನ ಕಾರ್ಯಕರ್ತರು ಅಂಜನೆ ಹಿರಿಯಕಳು ಅಂಜನೆ ನಾಗರಿಕ ಬಂಧುಗಳು ಅಂಜನೆ ಪಟ್ಟೂರು ಪರಿಸರದ ಮಾದರಿಗಳ ಈ ಸಭೆಗೆ ಸ್ವಾಗತ ಮಂತಂದು ಎನ್ನ ಸ್ವಾಗತ ಮಂತಂದ್ರೆ ಜೈ ಹಿಂದ್ ಜೈ ಕರ್ನಾಟಕ ನಂಚಿನ ರಾಮಕೃಷ್ಣ ಪಟ್ಟೂರಿ ಮೇಲೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಂತಂದು ದೀಪ ಪ್ರಜ್ವಲನದ ಮೂಲಕ ಈ ಲೇಸದ ಉದೀಪನ ಮನ್ಪರಲ್ಲ ಕ್ಷೇತ್ರದ ಅಧ್ಯಕ್ಷರನ್ನ ಚಂದ್ರಾಸ್ ಪಂಡಿತ ಸಂಜನೆ ವೇದಿಕೆ ಪಂಚಿನ ಮಾತಾ ಪಕ್ಷದ ನಾಯಕರನ್ನ ನೇತೃತ್ವದ ದೀಪ ಪ್ರಜ್ವಲನ ಮಂತದು ಬಹುದಿನದ ಬೇಡಿಕೆ ಈಡೇರಿನ ಈ ಸುಸಂದರ ಬಡ ಅರಸರ ಮೂಲದ ಕಾಂಕ್ರೀಟೀಕರಣ ರಸ್ತೆದ ಉದ್ಘಾಟನೆದ ಲೇಸ್ ವೇದಿಕೆ ರೂಪನಂಚಿನ ಮಾತಾ ಗಣ್ಯರ ನಕಲ ಸಮ್ಮುಖಡು ಈ ಉದ್ಘಾಟನೆದ ಲೇಸ್ ನಡೆತಂದು ತಾರಾಯಾಕದು ಈ ರಿಬ್ಬನ್ ಕಟ್ಟುವಂಥದ್ದು ಎಂಕಲ ಇವ್ರದ ಬಹು ಬೇಡಿಕೆಯನ್ನು ಈಡೇರಿಸಿನಂಚಿನ ಮಾತಾ ನಾಯಕರನ್ನ ಹೊಸ ಮಾರ್ಗದ ಉದಿಪನದ ಲೇಸ ನಡೆದುಕೊಂಡು जेपी नड्डा जी के, बसवराज बोम्माई जी के, नलिन कुमार कटील जी के, येडियूरप्पा जी के, सुदर्शन जी के ವಿಶೇಷವಾದ ಮಾಗಣದ ದೇವರಾಯನಂಚಿನ ಸೋಮನಾಥ ದೇವರನ ಚರಣ ಪಾದ ಕಮಲಾರವಿಂದು ಗಡ್ಡ ಬೋರಂದು
ಈ ಮನ್ನದ ಈ ಗ್ರಾಮದ ಕಾರ್ಣಿಕ ದೇವರಾಯನಂಚಿನ ನಾಗರ ಬ್ರಹ್ಮರಿಗಳ ಉಲ್ಲಾಲ್ತಿಗಳ ಸಾಷ್ಟಾಂಗ ಅಡ್ಡ ಬುರೊಂದು ಭಾರಿ ವರ್ಷದ ಬೇಡಿಕೆ ಇನಿಕೋಟದ ಬೇಡಿಕೆ ಅತ್ತೆ ಭಾರಿ ವರ್ಷದ ಬೇಡಿಕೆ ಆ ಬೇಡಿಕೆ ಈಡೇರಿನಾಗ ಏತ್ ಜನತ ಮೋನೆಡು ಖುಷಿ ತೋಜಿಂದ ಅಂಚಿನ ಒಂಜಿ ಕಾರ್ಯಕ್ರಮನು ಇನಿ ಕೋನಾಜೆ ಗ್ರಾಮ ಸಮಿತಿದಾಗ ವಿಶೇಷವಾದ ಕ್ಷೇತ್ರ ಸಮಿತಿದ ಮುಂದಾಲತ್ತು ಭಾರಿ ಶೋಕರು ಭಾರಿ ಪೊರ್ಲು ದೀಪ ಪ್ರಜ್ವಲನೆ ಮಂತದೆ ತಾರೈ ಧರಿತದೆ ಒಂತೆ ನಡತದೆ ಈ ಕಾರ್ಯಕ್ರಮ ಉದ್ಘಾಟನೆ ಮಂತಿನಂಚಿನ ಗೌರವಾನ್ವಿತ ಕ್ಷೇತ್ರದ ಅಧ್ಯಕ್ಷರಾಯನಂಚಿನ ಗೌರವಾನ್ವಿತ ಚಂದ್ರಾಸ್ ಪಂಡಿತ್ ಅವಸರೆ ನಮ್ಮ ಕ್ಷೇತ್ರದ ಜಿಲ್ಲದ ಕಾರ್ಯದರ್ಶಿ ಜಿಲ್ಲಾ ಪಂಚಾಯತ್ ಉಪಾಧ್ಯಕ್ಷರಾಯನ ಎನ್ನ ಅತ್ಯಂತ ಆತ್ಮೀಯ ಮಿತ್ರರಾಯನಂಚಿನ ಸತೀಶ್ ಕುಂಪಾಳ್ರೆ ಭಾರತೀಯ ಜನತಾ ಪಾರ್ಟಿದ ವರಿಷ್ಠ ನಾಯಕರೇ ನಮ್ಮೂರ್ದ ಗೌರವಾನ್ವಿತ ಎನ್ನ ಆತ್ಮೀಯ ಮಿತ್ರರ ಆಯ್ನಂಚಿನ ಸಂತೋಷ್ ಕುಮಾರ್ ಶೆಟ್ರೆ ಭಾರಿ ಟೈಮ್ಡು ಫೋನು ವಾಟ್ಸಪ್ ಫೇಸ್ಬುಕ್ ನಿತ್ಯ ನಿರಂತರವಾದ ಒತ್ತಡ ಪಾಡೊಂದಿತ್ತು ಅಂಜನ ತಿರುಮಲೇಶ್ವರ ಭಟ್ರು ಒಂಜಿ ದಿನ ತಡೆಯಾರ ತೀರಂದ ಪನ್ನಂಡು ಆರೆ ನನ್ನ ಫೋನ್ ಪನ್ನಂಡು ಆಪುಜಿ ಮೆಸೇಜ್ ಮಂತಾನು ಭಟ್ರೆ ನಾನ ಇರ್ದಲ್ಲ ಮಂಡೆ ಬೆಚ್ಚ ಮನ್ಪುನಿ ಬೊಡ್ಚಿ ಇರೇ ಮಾರ್ಗ ಭಾರಿ ಶೋಕರು ಭಾರಿ ಬೊರ್ರು ಕಾಂಕ್ರೀಟ್ ಆಪುಂಡು ಇನ್ನೆತ್ತು ಮೂಜಿ ತಿಂಗೊಟ್ಟು ತುಂಬು ದಾದ ಭಟ್ರೆ ಇನಿ ಅರನ ಕನ್ನಡ ಆನಂದ ಬಾಷ್ಪ ಬರ್ಪುಣ ಆನಂದ ಬಾಷ್ಪ ದಾದಾ ಆತ ಬರೀತೇರು ಆತ ಕೇಂದೇರು ಆತಂದು ಮಂದೇರು ಐತ ಒಟ್ಟಿಗೆ ಪಂಚಾಯತ್ ಇಲೆಕ್ಷನ್ ದಪ್ಪಗಲ ಅಲ್ತ ತೀರ್ಥ ಇಲ್ಲದಕ್ಲು ಚಾ ಕಾಪಿ ಕೊರಿಯೊಟ್ಟಿಗೆ ಉದಾಹರಣೆಗೆ ನಮ್ಮ ಮೇರುಳ್ಳೇರು ಕಾಜವೇರು ಅಂಚ ಬಾಕಿದಕ್ಲು ಮಾತಾಡಲ್ಲ ಮಾರ್ಗ ಒಂಜಿ ಸರಿ ಮಂತ್ರೋಡು ಮಾರ್ಗ ಒಂಜಿ ಅವಡೊಂದು ಅವು ಐತ ಒಟ್ಟಿಗೆ ಮತ್ತೆ ಪಂಚಾಯತ್ ಮೆಂಬರ್ ನಕ್ಲು ಪಂಚಾಯತ್ ಉಪಾಧ್ಯಕ್ಷರು ಮಾತ ನಮ್ಮ ರಾಜ್ಯದ ಕ್ಯಾಬಿನೆಟ್ ಮಿನಿಸ್ಟರ್ ದುಂಬಾರು ಧಾರ್ಮಿಕ ನೆಟ್ ಮಿನಿಸ್ಟರ್ ಆದಿಪ್ಪುನಗ ಹಳ್ಳಿಡೆ ಗಲ್ಲಿಡಿ ಇತ್ತಿನಂಚಿನ ದೇವಸ್ಥಾನ ಭಜನಾ ಮಂದಿರ ಬೂಡು ಬೇತೆ ಹೂವು ಆದಿಪ್ಪಾಡು ಐಕ್ ದುಡ್ಡು ದೀದು ಜೇರೆ ಬಂದಂದ ಅವು ತಪ್ಪಾವು ಕೇನನಾಥ ಕೋರ್ನಂಚಿನ ಕಲ್ಪವೃಕ್ಷದ ಲೆಕ್ಕ ಯಾನ ಅಧ್ಯಕ್ಷ ಆದಿಪ್ಪುನಗ ಏತು ಕೋಟಿ ಕೊಡ್ತಿರ್ನ ಲೆಕ್ಕಜ್ಜಿ ಐನು ಉದ್ಘಾಟನೆ ಮಂತನಂಚಿನ ಇದ್ದದ ಅಧ್ಯಕ್ಷ ಎರಡಕ್ಕೆ ನೋಡವು ಇದ್ದದ ಅಧ್ಯಕ್ಷರನ್ನ ವಿಶೇಷತೆ ಭಾರಿ ಎಡ್ಡ ಯೋಗರು ಪುಟ್ಟಿದಿನಾರು ಏಪ ಎಂಕ್ಲ ಅಧ್ಯಕ್ಷರಾದಿಪ್ಪನಾಗ ಕೆಲವೇ ಕೋಟಿ ರೂಪಾಯಿ ಅನುದಾನ ಬರುವಂತೀನಿ ಕೆಲವೇ ಕೋಟಿ ಅವು ಜಿಲ್ಲಾ ಏರ್ನ ನಮ್ಮ ಸಂಸದರ್ನ ದಿಪ್ಪು ನಮ್ಮ ಬೇತೆ ಮಿನಿಸ್ಟರ್ ಆದಿಪ್ಪು ಅಂಚೆ ಮಾತ ಬತ್ತಿಪ್ಪು ಆಡ ನಮ್ಮ ಇತ್ತದ ಅಧ್ಯಕ್ಷರು ಚಂದ್ರಾಸ್ ಪಂಡಿತ್ ಅವರು ಅಧಿಕಾರ ಸ್ವೀಕಾರ ಮಂತಿ ಬಕ್ಕ ನಮ್ಮ ರಾಜ್ಯದ ಅಧ್ಯಕ್ಷರು ಸಂಸದರ್ನೇತ ಅನುದಾನ ಬೈದ ಲೆಕ್ಕ ಬತ್ತೇರಾಬ್ ನಿಕ್ಲೆಗೆ ಮುಲ್ತ ಮಾತ್ರ ತೋಚುನಿ ಅಂಚನೆ ನಮ್ಮ ಶ್ರೀನಿವಾಸ್ ಪೂಜಾರ್ಲಿ ಇತ್ತ ಹಿಂದುಳಿದ ವರ್ಗದ ಸಮಾಜ ಕಲ್ಯಾಣ ಇಲಾಖೆ ಮೂಲು ಬೇತೆ ಆ ಹಿಂದುಳಿದ ವರ್ಗದ ಹಾಸ್ಟೆಲ್ ಮಿನಿ ಆತಂದಲ್ಲ ಆ ಅಲ್ಪಸಂಖ್ಯಾತರ ನೆಟ್ಟು ಬೇತೆ ಹಾಸ್ಟೆಲ್ ಆದಿತ್ತಂದಲ್ಲ ಐತೊಟ್ಟಿಗೆ ದೇವಸ್ಥಾನಕ್ಕೂ ಬೇತೆ ಆದಿತ್ತಂದಲ್ಲ ಆರು ಬಂದರು ಮಿನಿಸ್ಟರ್ ಆದಿಪ್ಪನಾಗ ಅತ್ಯಂತ ಜಾಸ್ತಿ ಕಲ್ಲು ಬತ್ತು ಬೋಟ್ ಇತ್ತಂದಲ್ಲ ಇನಿ ಪ್ರತಿ ಒಂಜಿ ತಿಕ್ಕಗಳ ಹಿಂದುಳಿದವರ್ಗ SC ST ಕಾಲೋನಿಗೆ ಏತು ಓಡೆ ಮಾರ್ಗ ಬೋಡು ಆ ಮಾರ್ಗ ಪೂರ ದೇವೇರ್ದಾಯಿತು ಶ್ರೀನಿವಾಸ ಪೂಜಾರ್ಲಿಂದ ಬೈದಿನಿ ಇತ ಪಿರ ಕೋಡ ಬೈಯಾಡ ಬೋನ್ ಮನ್ಪೆ ಸರಿ ನೀವು ನಮಗೆ ಹೇಳಿದಿರಲ್ಲ 1.5 ಕೋಟಿ ಒಂದು 3 ದಿವಸದಲ್ಲಿ ಮಾಡಿ ಕೊಡ್ತೇನೆ ಅಂದ ಮುಜೇ ದಿನ ಪಿರ 1.5 ಕೋಟಿ ಬರ್ಕೊಂಡು ನೆಕ್ಕ ಎಂಚಿನ ಮನ್ಪೆ ಬಂದ ಮೇರೆ ಬಚ್ಚಕ ಇತ್ತಿನ ಆ ಅನುದಾನ ಈ ಅನುದಾನ ಆ ಸಂಘಗೂ ಐಕ್ ನೆಕ್ ಲೆಕ್ಕಜ್ಜಿ ಅಂಚಿನ ಮಲ್ಲ ಯೋಗದ ಒಂದು ಅಧ್ಯಕ್ಷರೇ ನಮ್ಮ ವೇದಿಕೆರತ್ತೆ ಆರು ಏಪಲ್ ನಮ್ಮೊಟ್ಟಿಗೆ ಒಳ್ಳೆದ ಬಂದ ಅಂಚಿನ ಪುಣ್ಯವಂತೆ ಇನಿ ಮಾರ್ಗ ಇನ್ನೂ ಅನ್ನಗೆ ಮಾತೇನ ಮೋನೆ ತೊಯ್ನಿ ಮಾರ್ಗ ತೊಯ್ಜಿಸರು ಆ ಮೋನೆ ಇತ್ತಿನಂಚಿನ ಖುಷಿ ಆ ಪಂಚಾಯತ್ ಮೆಂಬರ್ ನಕ್ಲೆ ಇರುತ್ತೆ ನನ್ನ ಚೇತನ ನಾರಾಯಣ ರೈಕಲು ಆ ತೆಲ್ತೊಂದು ಬತ್ತೊಂದು ಇಪ್ಪುನಂಜನ ಒಂದು ಆ ಗ್ರಾಮ ಸಮಿತಿ ಕ್ಷೇತ್ರ ಸಮಿತಿದ ಜವನಿಯರಿಗೆ ಎಂಗಳಿಗೆ ಉತ್ತರ ಕೊರಿಯರ್ನೇ ಸಾಧ್ಯ ಅಜ್ಜಿ ರಾಮಕೃಷ್ಣನ್ ಯಾಪಳ ಪನ್ಪುನಿ ಎಂಗ್ಲಿ ಎಂಚ ಆಡೆ ಹೋಗ್ಬುನಿ ಓಟು ಇಂಚ ಕೇಳಿ ನಿಂದು ಐತೊಟ್ಟಿಗೆ ಪೂಜೆ ಮನ್ಪುನ ಬಡ್ರಿ ಆರ್ಮಿನಿ ನನ್ನ ಬೇಜಾರಾದ ಮೀನಿ ಎಂಚಿನ ಪನ್ಪುನಿ ಬರ್ಚಿದ್ದು ದಾದನ್ನ ಬಡ್ರೆನ ಪ್ರಾಣ ಶಾಪ ಬರಿಯರ ಬಲ್ಲಿ ಬಂದದ್ದು ಐತೊಟ್ಟಿಗೆ ಅರೆಗೆ ಸಮಾಧಾನ ಮನ್ಪುನಿ ಇನ್ನು ಮಾತ ಐನು ಮಾತ ಇನ್ನಿ ಮುಗಿದವು ಒಂಜಿ ಬಿಟ್ಟೆ ಬರ್ಸ ಆ ಬರ್ಸರು ಇಂದು ನೆಕ್ಕೆ ಕಿವಿಗೆ ಮಮ್ಮನ ಅವಶ್ಯಕತೆ ಇಜ್ಜಿ ಕಾಂಟ್ರಾಕ್ಟರ್ ನಮ್ಮ ಹೇಮಂತ್ ಶೆಟ್ಟರ್ಗೆ ದಾದಂಡ ಐಕ್ ಬಾರಿ ಶೋಕರು ಮಂತಿದ್ದಾರೆ ಬೇಲೆ ಬಾರಿ ಶೋಕರು ಬಾರಿ ಬರ್ಲೋಡು ಬಂದಿರು ಐಕ್ ಬೋಡಿತ್ತ ಮರಿಯಲ್ಲ ಐಕ್ ಬೈಕೊಂಡತ್ತು ಬಾರ್ದೇರು ಯಾರ ಪಾಡ್ಯಾರು ಬೈಕೊಂಡತ್ತು ಪಾಡ್ಯಾರು ಗ್ಯಾರಂಟಿ ದಾದನ ಬರ್ಸ ಆರ್ಪಡತ್ತ ಆಂಡಲ ಬೈಕೊಂಡತ್ತು ಬಾರ್ದೇರು ಇಂದು ದಾದಕ್ಕೆ ಅನಿತ್ಯ ಪಾತಾರೋ ಅನ್ನಂದ ನಿಜವಾದ ನಕ್ಕೆ ಅತ್ಯಂತ ಖುಷಿ ಆತಲೆ ಶ್ರೀನಿವಾಸ ಪೂಜಾರ್ಲಿಗೆ ನಾನಾತ್ ಕೋಟಿ ಅನುದಾನ ನಮ್ಮ ಕ್ಷೇತ್ರ ಬರಡೆ
ನಾನು ಏಳೆನ್ಮ ತಿಂಗಳು MLA ಇಲೆಕ್ಷನ್ ಬರ್ಕೊಂಡು ಅಪ್ಪಗ ಏರಿಯಾದಾಗೆ ಇದ್ದ ನಾನತ್ತು ಬಾಕಿ ಉಂಡು ಅವು ಅಧ್ಯಕ್ಷರನ ಮುಖಾಂತರ ಅವು ನೂದು ಆಪುಡು ಇತ್ತ ಏತು ಆಪುಡು ಮಂಡ ಪಂಚಾಯತ್ ಮೆಂಬರ್ಗಳಿಗೆ ಏನಿರಲಿ ನಿಖಲೆಗೆ ಬೋಡಿತನಾಥ ಒಂದು ವಿಶೇಷವಾದ ಎಂಜಿನ ಸತೀಶನ ಒಂದು ಉದ್ಯೋಗ ಖಾತರಿ ಇಡಾಪುಡು ನಿಖಲು ಒಂಚೂರು ಬೇಲೆ ಬಂಗವರ ಉದ್ಯೋಗ ಖಾತರಿ ಅನ್ನ ಬಾಕಿ ಅನುದಾನ ಬರ್ಬೋದು 14th ಫೈನಾನ್ಸ್ ಅನುದಾನ ಪಂಚಾಯತ್ ಮೆಂಬರ್ನಾಗೆ ಬರ್ಬೋದು ಬಾಕಿ ಅನುದಾನ ನಿಖಲ ಮುಖಾಂತರನೇ ಉದ್ಘಾಟನೆ ಈ ಏರ್ನ ಮುಖಾಂತರ ಉದ್ಘಾಟನೆ ಬಂದ ಈ ಪಂಚಾಯತ್ ಉಪಾಧ್ಯಕ್ಷರ ಗೌರವಾನ್ವಿತ ಪಂಚಾಯತ್ ಮೆಂಬರ್ನಗಳಿಗೆ ಒಂದು ಕ್ರೆಡಿಟ್ ನಿಮಗೆ ಪನೋಲಿ ನಾನಾತ ಉದ್ಘಾಟನೆ ರೆಡಿ ಆಪನು ಕೆಲವೇ ದಿನೊಟ್ಟು ಒಂಜಿ ಟೆಕ್ನಿಕಲ್ ಪ್ರಾಬ್ಲಮ್ ಒಂಜಿ ಬೇತಲ ಒಂಚೂರು ಸ್ಟಕ್ ಆತನ ಒಂಜಿ 8 ಕೋಟಿ ರೂಪಾಯಿದ ಅವಳ ಕೆಲವೇ ದಿನೊಟ್ಟು ದೇವರ ದಯವಿಟ್ಟು ಭಟ್ರೈಕ ಆಶೀರ್ವಾದ ಮಾಡ್ಬೇರೆ ಅವು ಆಪನೊಂದು ಗೊತ್ತುಂಡು ಇಜಿಂದ ಈ ರೀತಿ ದೀಪ ಪ್ರಜ್ವಲನೆ ಆಪುಚಿ ಆ 5 ತಿಕಟ್ಲ ದೀಪವು ಒಂದು ಆನಾಗ ಅವು ನೇರವಾದ ಆಕಾಶ ಮೊನೆ ಮತ್ತು ಭಾರಿ ಶೋಕ ಪ್ರಜ್ವಲನೆ ಅಂದ್ರೆ ಇನ್ನು ಎಡ್ಡೆ ಇನ್ನೊಂದು ನೆಕ್ ಬಡದ ಪ್ರಯತ್ನ ಬೈದನ ಮಾತೇರೆಗ್ಲ ನೆಕ್ ಬಡದ ಕಾತಕೊಳದಿನ ಮಾತೇರೆಗ್ಲ ನೆಕ್ ಬಡದ ಆಶೀರ್ವಾದ ಮಂತ್ರನ ಇಡೀ ಗ್ರಾಮದಗಳಿಗೆ ವಿಶೇಷವಾದ ದೇವರೆಡ ಪ್ರಾರ್ಥನೆ ಮಂತೊಂದು ನಾನಾತ್ ಬೇಲಾವಡು ನಾನಾತ್ ಎಡ್ಡೆಡ್ಡೆ ಇಂದು ಆಡು ಭಾರತೀಯ ಜನತಾ ಪಾರ್ಟಿ 100 ಸೆಕೆಂಡ್ ಎಲ್ಲಂಜಿಲ್ಲ ಯಡಿಯೂರಪ್ಪನ ಮನಸ್ಸು ಐತಿಲೆಕ್ಕ ರಾಜ್ಯಾಧ್ಯಕ್ಷರು ಬಣ್ಣಿಲೆಕ್ಕ 150 ಸೀಟ್ ಹಾಕೊಂಡು ಬಾಕಿದ ಬೇಲೆ ಮಂತ್ರಿ ಗೌರವ ಬಂಡದೆ ಈ ವೇದಿಕೆಯ ಪಣ್ಣೊಂದು ಪಾತೆರ ಅವಕಾಶ ಮಂತ ಕೊಡ್ತಾನೆ ನಿಖಲೆ ಪೂರೇರೆಗ್ಲ ಎನ್ನ ಉಡಲ್ದಿಂಜಿನ ಸೊಲ್ಮೇಲಿನ ಸಂದಾದೆ ಎನ್ನ ಪಾತ್ರವಂತವೇ ಜೈ ಹಿಂದ್ ಜೈ ಕರ್ನಾಟಕ ಜಿಲ್ಲಾ ಕಾರ್ಯದರ್ಶಿಯನ್ನ ಸತೀಶ್ ಕುಂಪಲ ಮೇರೆ ಈ ರಸ್ತೆಗೆ ಬಾಳದೆ ನಿರಂತರವಾದ ಓಡಾಟ ಮಂತದೆ ಕೋಟಾ ಶ್ರೀನಿವಾಸ ಪೂಜಾರ್ಲೇನೆ ವೈಯಕ್ತಿಕವಾದ ಸಂಪರ್ಕ ಮಂತದೆ ಈ ಊರ್ದ ಜನಕಲ್ನ ಬೇಡಿಕೆಯನ್ನು ಈಡೇರಿಸಿನ ಸತೀಶ್ ಕುಂಪಲ್ ಮೇರೆ ರಡ್ಡು ಪಾತ್ರವಾದ ವಿನಂತಿ. ಈ ಕಾರ್ಯಕ್ರಮ ನಿಜವಾದ ಬಾರಿ ಖುಷಿತ ಒಂಜಿ ಕಾರ್ಯಕ್ರಮ ದಯಬಂಡ ಈ ರಸ್ತೆ ಆವಡೊಂದು ಪನ್ಪನ ಬೇಡಿಕೆ ಸಂತೋಷನ್ನೇ ಪನ್ಲೆಗನೆ ಮೇಯ್ನ್ ಭಟ್ರು ಗಡಿ ಮೆಸೇಜ್ ಮಲ್ದೆ ಆ ದಯಬಂಡ ಎಂಕ್ಲ ಮಂದಿರ ಪೂಜೆ ಎಲ್ಲ ಮಲ್ಪನಾರು ಪೂಜೆ ಮಲ್ಪನೆಗೆ ದುಂಬಾರು ರೋಡಿ ಅಪ್ಪ ನುಂಗೆನ್ನಿ ಬೊಕ್ಕ ಪೂಜೆ ಅಂಚ ಅದು ಯಾರು ಐದೊಟ್ಟಿಗೆ ನಮ್ಮ ಭಾಸ್ಕರ್ ಮಕ್ಕಳು ಪೂರೆಲ್ಲ ಒಟ್ಟು ಈ ಪಂಚಾಯತ್ ಮೆಂಬರ್ ಬೊಕ್ಕ ನಮ್ಮ ರಾಮಕೃಷ್ಣನ್ನೇ ನಮ್ಮ ಗ್ರಾಮ ಪಂಚಾಯತ್ಗೆ ಒಲ್ಪಡ್ದಾನಲ್ಲ ರಸ್ತೆ ಆವಡೊಂದು ಪನ್ಪನ ಬೇಡಿಕೆ ದೀಪನದ ಒಟ್ಟಿಗೆ ನಮ್ಮ ಮಾತರ್ನೆಲ್ಲ ಒಟ್ಟು ಸೇರ್ದು ಇನ್ನು ಚಂದ್ರಾಸ್ ಪಂಡಿತ್ ಅವ್ ಸರ್ನ ನೇತೃತ್ವಡೆ ಬೊಕ್ಕ ಸಂತೋಷ್ ಅಣ್ಣನ ನೇತೃತ್ವಡೆ ಎಂಕ್ ಮಾತೆಲ್ಲ ಒಟ್ಟು ಸೇರ್ಪಾದಿ ಈ ಒಂಜಿ ಕಾಮಗಾರಿ ಮಲ್ದನು ನಿಕ್ಲೆಗೆ ವಿಶೇಷವಾದ ಈ ಸಂದರ್ಭ ನಿಕ್ಲೆ ಗಮನ ಕನವಡು ಈ ಊರ್ದ ಶಾಸಕರು ಯಾನ ಅಲ್ಪ ಮುಲ್ಪ ಕೆಲಸ ಅಂತ ಪೂರ ಪನ್ಪೇರಾರು ಆಂಡ ನೆನಪು ಪಡ್ಬಟ್ರೆ ಈ ರಸ್ತೆ ಮಲ್ಪನೆಗೆ ಬಿಡ್ಲೆ ನಮ್ಮ ಸಮಾಜ ಕಲ್ಯಾಣ ಇಲಾಖೆದ ರಸ್ತೆ ಮಲ್ಪನಾಗ ಅವು ಎನ್ನ ಐನ್ ಮಲ್ಪೆರವಲ್ಲಿ ಅಡ್ಡ ಏರಾನ್ಲ ದೀದಿ ತಂದಾಂಡ ಅವು ಮುಲ್ತ ಶಾಸಕರಿಂದ ಪನಿಯರ ಯಾನ್ ಇಚ್ಛಿಸುವೆ ಆಂಡಲ ಐನ ಪೂರ ಮೀರ್ದೆಂಗ್ಲು ಈ ಕೆಲಸ ಎಂಗ್ಲು ಒಟ್ಟಿಗೆ ವರವ ಯಾನ್ ಸಂತೋಷ್ ಬೋಳಿಯಾರು ಚಂದ್ರಾಸ್ ಪಂಡಿತ್ ಅವಸೆ ಹೇಮಂತರು ಬೊಕ್ಕ ನವೀನನ್ನೇ ಪೂರ ಒಟ್ಟಿಗೆ ಪೋದು ಎಂಗ್ಲು ಸಮಾಜ ಕಲ್ಯಾಣ ಇಲಾಖೆದ ಸಚಿವರಡ ಬೊಕ್ಕ ಐಕ್ ಬಡಪ್ಪನ ಅಧಿಕಾರಿ ಇಲ್ಲರ ಬಂಡ ದಯಬಂಡ ಅಲ್ಲಿ ಕಾರ್ಯ ಮಂತ್ರಿ ಅತ್ತು ಸಮಾಜ ಕಲ್ಯಾಣ ಮಾತ್ರ ಮಂತ್ರಿ ಅತ್ತು ಕೋಟ ಶ್ರೀನಿವಾಸ ಪೂಜಾರ್ಲು ಆರು ಈ ಕ್ಷೇತ್ರದ ಶಾಸಕ ಇರ್ಲ ಆರು ಇದಕ್ಕೆ MLC ಬರ್ಪನಿರ್ದಾತ್ರ ಅರೆಗೆ ಅವಕಾಶ ಉಂಡು ಪನ್ಪನ ಪಾತ್ರನ ಪಂಡಿ ಬೊಕ್ಕ ಮನೆ ಪಂದೆ ಕುಲ್ದು ಮುಲ್ಪ ಕೆಲಸ ಬಾರಿ ಸುಸೂತ್ರವಾದ ಆರೆ ಸಾಧ್ಯ ಅಂಡ್ ಇನಿ ಬೊಳ್ಳೆ ಕುಮಾರದ ವೇದಕ್ಕನ ಬಾರಿ ಬೊಬ್ಬೆತ್ತನು ಐಕ್ ನಿಜವಾದ ಫಂಡಿಜ್ಜಿ ಆಂಡಲ ಚಂದ್ರಾಸ್ ಪಂಡಿತಾಸ್ ಫಂಡ್ ಒಲ್ಪಡ್ದ ಆಂಡಲ ಇತ್ತನೇನು ಒಂಜಿ ಚೇಂಜ್ ಮಲ್ತದ ಆಂಡಲ ಅಡೆಗೆ ದೀವಡು ಅಂಚ 10 ಲಕ್ಷ ರೂಪಾಯಿ ಅಡೆಗಲ ಚಂದ್ರಾಸ್ ಪಂಡಿತಾವ್ ಸುದೀಪದೇರು ಆ ಕೆಲಸ ಶೀಘ್ರ ಆ ಕೆಲಸ ಆಪುಂಡು ಐದೊಟ್ಟಿಗೆ ಬೇತೆ ರೀತಿದ ನಮ್ಮ ಅಭಿವೃದ್ಧಿ ಕೆಲಸ ಆಪುಂಡು ನಿಜವಾದ ನಮ್ಮ ಸತ್ಯವನೋಡು ನಾನು ದುಂಬು ಜಿಲ್ಲಾ ಪಂಚಾಯತ್ ಇಜ್ಜಿ ತಾಲೂಕು ಪಂಚಾಯತ್ ಇಜ್ಜಿ ಎಂಗ್ಲು ಬಾರಿ ಕೊರಗೊಡಿತ್ತ ಈ ಬಾಗಡ್ ಎಂಗ್ಲಿಗೆ MLA ಬೋಡಿತನಾದ ಸ್ಪಂದನೆ ಮಲ್ಪುಜೇರನ್ ನಮ್ಮ ಭಾಗ್ಯದಾದ ಬಂಡ ನಮ್ಮ ರಾಜ್ಯದ ಸರ್ಕಾರ ಬದ್ದಿ ಬಗ್ಗ ನಿಗ್ಲು ಎದ್ದು ಗಮನಿಸುವರ್ ಗೊತ್ತಿಜ್ಜಿ ಬೋಡಿತನಾಥ ಅಭಿವೃದ್ಧಿ ಕೆಲಸ ನಮ್ಮ ವಿಧಾನಸಭಾ ಕ್ಷೇತ್ರ ಬೋಡಿತನಾಥ ಅಭಿವೃದ್ಧಿ ಕೆಲಸ ಏನು ಮಲ್ಪಾವನ ಕೆಲಸ ಮಲ್ದ ಅಕಸ್ಮಾತ್ ಒಂಜಿ MLA ಬಿ ನೀತುದುಂಡ BJP-ದನೆ MLA ಇತ್ತುದುಂಡ ಇನಿ ಬೆಳ್ತಂಗಡಿಡು ಅದನ್ನ ಮೂಡಬಿದ್ರೆಡು ಅದನ್ನ ಬೇತೆ ಕ್ಷೇತ್ರಡು ಏತ್ ಸಾವಿರ ಕೋಟಿ ರೂಪಾಯಿಗೆ ಅನುದಾನ ಕನತದು ವಾನಮ್ನೆ ಅಭಿವೃದ್ಧಿ ಮಲ್ತೇರ ಅಂಚನೆ ಮಂಗಳೂರು ಕ್ಷೇತ್ರ ಅವೇ ರೀತಿ ಅಭಿವೃದ್ಧಿ ಆತು ದುರಾದೃಷ್ಟ ನಮ್ಮ
ಕ್ಷೇತ್ರಡ್ ನಮ್ಮ ಪಾರ್ಟಿದನೇ ಒಂಜಿ MLA ಮಲ್ಪರೆ ಸಾಧ್ಯ ಆಜಿ ಆಂಡಲ ವಿಧಾನ ಪರಿಷತ್ ಸದಸ್ಯರು ಪ್ರತಾಪ್ ಶಿವನಾಯ್ಕರು ಈ ಭಾಗದ ಒಂಜಿ ಜವಾಬ್ದಾರಿ ನಿಧಿತೋನಿ ಬಕ್ಕ ಆ ನಿರಂತರವಾದಿ ಈ ಭಾಗದ ಕೆಲವು ಅಭಿವೃದ್ಧಿ ಕೆಲಸಗಳಿಗೆ ನಂಗೆ ಸಹಕಾರ ಮಲ್ದೇರೆ ಸಂಸದರಾಯಣಂಚಿನ ನಳಿನ್ ಕುಮಾರ್ ಕಟೀಲ್ ಅರ್ನ ನೇತೃತ್ವಡ್ಲ ನಂಗೆ ಬೋಡಿತನದ ಅಭಿವೃದ್ಧಿ ಕೆಲಸ ಮಲ್ಪರೆ ಒಂಜೊಂಜಿ ಅಭಿವೃದ್ಧಿ ಕೆಲಸದ ಪಿರಾವಡ್ಲ ನಮ್ಮ ರಾಜ್ಯದ ಅಧ್ಯಕ್ಷರು ನಳಿನ್ ಕುಮಾರ್ ಕಟೀಲ್ ಉಲ್ಲೇರನ್ ಪನೀರ್ ಇಚ್ಛಿಸುವೆ ತಗೊಂಡು ಈ ರಸ್ತೆದ ಆನಗಲ ಅರ್ನ ಸಹಕಾರ ಇದ್ದೇ ಆಪುನಿ ಎಂಕ್ಲು ನಿಕ್ಲೇಗೆ ಗೊತ್ತಾಪುಜಿ ಪೂರ ಸಹಕಾರ ಮಾತ ಲೀಡರ್ ನಕ್ಲೆಲ್ಲ ಸಹಕಾರ ಮಾತೇರ್ನೆಲ್ಲ ಸಹಕಾರ ಇದ್ದೇ ಆಪುನಿ ನಮ್ಮ ಒವೇ ರೀತಿಯ ವ್ಯತ್ಯಾಸ ಲಾಪುಜಿ ನಮ್ಮ ಒಟ್ಟಿಗೆ ಇದ್ದದ ಪೂರ ಕೆಲಸ ಲಾಪುನು ಏರ್ ಮಲ್ತನಲ್ಲ ನಮ್ಮ ವಿಧಾನಸಭಾ ಕ್ಷೇತ್ರದ ಅಭಿವೃದ್ಧಿ ಅವಡ ಪನ್ಪುನ ಕಾರಣಕ್ಕೋಸ್ಕರ ನಮ್ಮ ಮಾತೆಲ್ಲ ಕೆಲಸ ಮಲ್ಪ ನಮ್ಮ ಮಾತೆಲ್ಲ ಈ ಸಂದರ್ಭದ ಅತ್ಯಂತ ಗೌರವಪೂರ್ವಕವಾದ ನಮ್ಮ ಈ ರಸ್ತೆನ ಆಪುನಕ್ಕೆ ನಿಕ್ಲು ಮಾತೆಲ್ಲ ಸಹಕಾರ ಕೊಡ್ತಾರೆ ಎಂಗ್ಲೆ ಮಾತೆಲ್ಲ ಖುಷಿ ಅಂಡ್ ಹೇಮಂತ್ ಶೆಟ್ರಿ ಆರು ಗುತ್ತಿಗೆದಾರರ ಆಂಡಲ್ಲ ಕೆಲಸ ಮಲ್ಪನಾಗ ನೇತ ಪಿರಾವಡು ಭಾಸ್ಕರ್ ಭಟ್ರು ನಮ್ಮ ನನ್ನ ಪೂರೆಲ್ಲ ನಿಕ್ಲು ಊರ್ದಾಗ್ಲು ಪೂರ ನೇತ ಪಿರಾವಡು ಅಂತದ್ದು ಒಂದು ಸರಿಯಾವಡ ಪನ್ಪುನ ಕಾರಣಕ್ಕೋಸ್ಕರ ನಾನು ಬೆರಿಬದ್ಧದ ನೇತೊಟ್ಟಿಗೆ ಇರ್ತಾರೆ ಯಾನು ಈ ಊರ್ದ ಮಾತ ಜನಕ್ಲೆಗ್ಲ ಹೃತ್ಪೂರ್ವಕವಾದ ಅಭಿನಂದನೆ ಸಲ್ಲಿಸ ಎಡ್ಡೆ ಕೆಲಸ ಅನ್ನಕ ನಿಕ್ಲು ಪೂರ ಬೆರಿಸಾಯ ಹೊಂದಿದಾರದೆ ಐಕೆ ನಿಕ್ಲೆಗೆ ಮಾತರೆಗ್ಲ ಅಭಿನಂದನೆ ಸಲ್ಲಿಸದೆ ವಾ ಊರೊಡ್ಲ ಅಭಿವೃದ್ಧಿ ಕೆಲಸ ಅಲ್ಲನಗ ಅವು ಎಡ್ಡೆ ಅವಡು ನನ್ನ ಆ ಊರ್ದ ಜನಕ್ಲೈಕ್ ಪೂರ್ಣ ಸಹಕಾರ ಕೊರಡು ಇಂಚಿತನ ಅಭಿವೃದ್ಧಿ ಕೆಲಸಗಳಿಗೆ ನಿಕ್ಲ ಮಾತರನ್ನ ಬೆಂಬಲ ಒಪ್ಪಾಡು ಈ ಸಂದರ್ಭದ ಪನೊಂದು ಅವಕಾಶ ಹೊಂದಿಸದೆ ಎನ್ನ ಪಾತ್ರನೊಂದು ಜೈ ಕರ್ನಾಟಕ ಈ ಭಾಗದ ಮಾತ ರಾಜಕೀಯವಾಯಿನಂಚಿನ ನಮ್ಮ ದಾಯಿ ಒಂಜಿ ಅಭಿನಂದನೆ ಮಲ್ಪೋಡು ಪನ್ಪಿನೊಂದು ವಿಚಾರ ಅಂಡ್ ಅವು ಒರಿಯನ ಅಭಿಪ್ರಾಯತ್ ಅವೊಂಜಿ ಸಮಾಜದ ಬೊಕ ಈ ಭಾಗದ ಜನಕ್ಕುಲೊಂಜಿ ಆಸೆ ಆಕಾಂಕ್ಷೆ ಸತೀಶ್ ಕುಂಪಲ್ರ ಬಾರಿ ಎಲ್ಲೇ ಪ್ರೈವೇಟ್ ರಾಜಕಾರಣ ಬತ್ತಿನಾರು ರಾಜ್ಯಕ್ಕೆ ಪಂಡ ದಾದ ಪಂಡದು ಕಡೆಡ್ದು ಮಿತ್ತುಮುಟ್ಟಲ ತೆರಿಯುన్నారు ಬಾಲಕೃಷ್ಣ ಮಂದಿರದ ಅಧ್ಯಕ್ಷರಾದ ಜಿಲ್ಲಾ ಪಂಚಾಯತ್ದ ಉಪಾಧ್ಯಕ್ಷರಾದ ದಕ್ಷಿಣ ಕನ್ನಡ ಜಿಲ್ಲಾ ಭಾರತೀಯ ಜನತಾ ಪಾರ್ಟಿದ ಕಾರ್ಯದರ್ಶಿಯಾದ ಈ ಕ್ಷೇತ್ರ ಭಾರಿ ಬೇಲೆ ಬಂದಿನಾರು ಇನಿ ಆರಿಗೆ ಒಂಜಿ ಅಭಿನಂದನೆ ಮಲ್ಪನದಾಯ ಪಂಡ ನಮ್ಮ ಸಮಾಜ ಕಲ್ಯಾಣ ಸಚಿವರಾಂಚಿನ ಕೋಟ ಶ್ರೀನಿವಾಸ್ ಪೂಜಾರ್ನ ಮೂಲಕ ಮಾತ ಮಂಡಳದ ಅಧ್ಯಕ್ಷರು ನಮ್ಮ ಜಿಲ್ಲಾ ಭಾರತೀಯ ಜನತಾ ಪಾರ್ಟಿದ ಉಪಾಧ್ಯಕ್ಷರು ಅಂಜನೆ ಜಿಲ್ಲಾ ನಮ್ಮ ಮುಖಂಡರು ಸಂತೋಷ್ ಕುಮಾರ್ ಶೆಟ್ಟಿ ಅಂಜನೆ ಈ ಊರದ ಮಾತರನ ಸಹಕಾರದ ಒಟ್ಟಿಗೆ ಸಮಾಜ ಕಲ್ಯಾಣ ಸಚಿವರನ್ನು ಭೇಟಿಯಾದ ಈ ಭಾಗಕ್ಕೂ ಸುಮಾರು 22 ಲಕ್ಷ ಅನುದಾನವನ್ನು ಈ ಒಂಜಿ ಹಸೆಗೋಳಿಡಿದು ಅರಸರ ಮೂಲೆ ಮುಟ್ಟ ಸುಮಾರು 350 ಮೀಟರ್ ಉದ್ದದ ಕಾಂಕ್ರೀಟೀಕರಣ ರಸ್ತೆ ನಿರ್ಮಾಣ ಮಲ್ಪರೆ ಆರ್ನ ಪ್ರಯತ್ನ ಇಡೀ ಪಕ್ಷದ ಪ್ರಯತ್ನ ಮುಖಂಡರ ಪ್ರಯತ್ನದ ಫಲವಾದ ಇನಿ ಅವು ಸಂಪೂರ್ಣವಾದ ಈಡೇರಿದನು ಆ ಪ್ರಯುಕ್ತ ನಮ್ಮ ತಿರುಮಲೇಶ ಭಟ್ರ ಅವರು ಸುಧಾಕರ್ ಭಟ್ರ ಅವರು ಭಾಸ್ಕರ್ ಅವರು ಇನ್ನಿತರ ಈ ಭಾಗದ ಪೂರ ನಿವಾಸಿಗಳಿಗೆ ಆರಮಿತ ಒಂಜಿ ಅಭಿಮಾನಡು ಒಂಜಿ ಎಲ್ಲಿಯ ಮಟ್ಟದ ಅಭಿನಂದನೆ ಅದು ಸನ್ಮಾನತ್ ದಯಪಡ ಸನ್ಮಾನ ಮನಪಂಚಿನ ಕೆಲಸ ನನ್ನ ನಿಕಲು ಮಸ್ತ್ ಮಲ್ಪೆರುಂಡು ಸಂತೋಷ್ ರೈ ಬೋಲಿಯರ್ಲ ಉಳ್ಳರು ಇಡೀ ಕ್ಷೇತ್ರ ಸುತ್ತಾಡಿದು ಎಂಜಿನ ಬೇಲೆ ಮಲ್ಪೋಡು ಪೂರ ನಿಕಲು ಮಲ್ಪೆರೆ ಉಂಡು ಅಂಚಾದ ನಿಕಲ ಬೇಲೆ ನಿಕಲು ತೂವೊಂದುಪ್ಪ ಇನಿ ಈ ಒಂಜಿ ಕಾರ್ಯಕ್ರಮಗೂ ನಮ್ಮ ಸತೀಶ್ ಕುಂಪಲನ್ನು ಗುರುತಿಸುವಂಚಿನ ಕಾರ್ಯಕ್ರಮ ಮಾತ ಬಿಜೆಪಿ ಮುಖಂಡರು ಮಾತ ಸೇರೊಂದು ಆ ಒಂದು ಕಾರ್ಯಕ್ರಮ ಯಶಸ್ವಿ ಮಲ್ಪಡ್ಬಾರ್ದು ನಿಕ್ಲಕ್ಕೆ ಏನೊಂದು ಈ ಒಂಜಿ ನಮ್ಮ ಬಾರಿ ಮಲ್ಲ ಒಂಜಿ ಬಾರಿ ಚಡವು ಒಂಜಿ ರಸ್ತೆ ಅಂದು ನಮ್ಮ ಈ ಭಾಗದ ಜನಗಳಿಗೆ ಈ ಒಂಜಿ ಭಟ್ರೆಗೆ ಈ ಮಾತೆಲ್ಲ ಬಂಡೇರು ಈ ರಸ್ತೆ ಆಯರೆ ನಮ್ಮ ತಿರುಮಲೇಶ್ವರ ಭಟ್ರು ಅಂಚನೆ ಸುಧಾಕರ್ ಭಟ್ರು ಅಂಚನೆ ಭಾಸ್ಕರ್ ಬೊಕ್ಕ ರವಿ ಈ ಭಾಗದ ಬೊಕ್ಕ ನಮ್ಮ ಪಂಚಾಯತ್ದ ಉಪಾಧ್ಯಕ್ಷರಾಯನ ರಾಮಕೃಷ್ಣ ಪಟ್ಟೋರಿ ಮೆಕ್ಕಲ್ನ ಬಾರಿ ದುಮ್ಮದ ಒಂಜಿ ಬೇಡಿಕೆ ಒಂದು ಈಡೇರ್ನು ದಾದ ಪಂಡ ನಂಗೆ ಈ ಒಂಜಿ ಕ್ಷೇತ್ರಡ್ ನಂಗೆ ಶಾಸಕೇರಿ ಇಜ್ಜೇರು ನಂಗೆ ಅಂಚಾದ ಉಪ್ಪು ನಂಗೆ ಮಲ್ಲ ಬೇಲೆ ಮನ್ಪೇರು ಆಪ್ತಿ ನಂಗೆ ಆನ ಇತ್ತದ ಈ ಒಂಜಿ ನಾನು ಪ್ರತಾಪ್ ಸಿಂಗ್ ನಾಯ್ಕೇರ್ಲ ಅಂಚ ಕೋಟ ಶ್ರೀನಿವಾಸ ಪೂಜಾರ್ಲ ನಂಗೆ ಆಯ್ನಾತ್ ಬೆಂಬಲ ಕೊರ್ದು ನಮ್ಮ ಆಯ್ನಾತ್ ಬೇಲೆ ಮಂತೊಂದುಲ್ಲ ಈ ಒಂಜಿ ಮಂಗ್ಳ ವಿಧಾನಸಭಾ ಕ್ಷೇತ್ರಡ್ ಮಿತ್ತಿಗೆ ನಮ್ಮ ದಾಯ ಪನ್ಪೆ ಪಂಡ ಪರಿದು ಕುಟುಂಬ 4 ಟರ್ಮುಡು ಈ ಒಂಜಿ ವಿಧಾನಸಭಾ ಕ್ಷೇತ್ರಡ್ ಶಾಸಕೇರು ಅಂಚೆ ನಮಗೆ 4 ಕ್ಷೇತ್ರದ ಒಂದು ಅಭಿವೃದ್ಧಿ ಆಯ್ನ ದಾಲ ಯಾರಂದು ನಮ್ಮ ಜತ್ತದ ಪೋನಾಗ ಗ್ರಾಮಾಂತರದ ಒಂದು 10 ಗ್ರಾಮ ಪಂಚಾಯತ್ ಉಂಡು
ಆ ಜಾಗಿಗೆ ನಮ್ಮ ಜತ್ತದು ಪೋ ನಂಗೆ ಪೋಯಿನಗಲೇ ಗೊತ್ತುಂಡು ಜಾರೊಂದು ಪೋಂದಿಲ್ಲ ಮಿಕ್ಕಲು ಕಾಳಿ ಅಂತ ಒಂಜ ಅಭಿವೃದ್ಧಿ ಅಧಿಕಾರ ಬಂದು ಯೂಟಿಗಾದಾರ ನಕಲ ಚೇಲ ನಕಲು ಏರು ಅಕಲೇರ ಯಾರು ಒಂಜಿ ಬಂದಿಲ್ಲ ದಾದಾ ಪಂಡ ಮಿಕ್ಕಲು ಮಾರ್ಗದ ಮಿತ್ತದ నేను అభివృద్ధి మనపునత్తు గ్రామాంతర ప్రదేశ ఉండు అయిన అంచిన ఆయక మూల సౌకర్య ఇచ్చి అయిన మంతొంದು పోను ಪನೊಂದು ಅಂಚೆ ದಾದ ಪನ್ಪೆ ಪಂಡ ಮಾತೇರ್ಲ ಈ ಒಂಜಿ ಕ್ಷೇತ್ರದ ಜನಗಳಿಗೆ ಮುಲ್ಪದ ಈ ಭಾಗದ ಕೊಣಾಜೆ ಗ್ರಾಮದ ಒಂಜಿ ಮಾತ ಒಂಜಿ ಸಾರ್ವಜನಿಕ ಬಂದರೆ ದಾದ ಪನ್ಪೆ ಪಂಡ ಮುಂದಿನ ಚುನಾವಣೆ 23ನೇ ಚುನಾವಣೆ ನಮ್ಮ ಈ ಕ್ಷೇತ್ರ ಬಿಜೆಪಿದ ಒಂಜಿ ಶಾಸಕರು ಮಂತು ಪನೊಂದು ಮಾತ ಈ ಅಭಿವೃದ್ಧಿಗೆ ಈ ಒಂದು ಸಹಕಾರ ಕೊಡ್ಬಂದು ಏನು ಅಡ್ಡು ಪಾತ್ರೆಗಳು ಉಂಟವೆ ಮುಂಭಾಗ ಉಪನಿಂತನ ಮಾತೆಲ್ಲ ಕೂಡ ಸೊಲ್ಮೇಲೆ ಎಂಗ್ಲೇನ ಒಂಜಿ ಈ ರಸ್ತೆ ಕಾಮಗಾರಿ ಅವಡ್ನಾಗ ಎಕಡೆ ಯಾರು ಸಂತೋಷನೇ ಪಂಡೇರಿ ಫೇಸ್ಬುಕ್ ವಾಟ್ಸಪ್ ಬೊಕ್ಕ ನಮ್ಮ ಪುಳ್ಳು ಸಂತೋಷನ್ನೇ ಚಂದ್ರಸನ್ನೆ ಬೊಕ್ಕ ಹೇಮಂತೇರೆ ನವೀನನ್ನೇ ಬೊಕ್ಕ ನಮ್ಮ ವಿಶೇಷವಾದಂಥದ್ದು ಪಣ್ಣಾಗ ಈ ಸತೀಶ್ ಕುಂಪಲ್ರು ದಾಯಕರಣಗ ಇತ್ತೆ ಕೋಡೆ ಮುರಣೆ ಎತ್ತು ಸಾಧಾರಣವಾದ ಒಂಜಿ 30 ವರ್ಷದ್ದು ಮಿತ್ತು ಎಂಕ್ಲೆ ಒಂಜಿ ಬಾರಿ ಒಂಜಿ ಗೆಳೆಯರ ಬಳಗ ಅಂದ್ ಪಡೊಳ್ಳಿ ಆತ ಒಂಜಿ ಬಹಳ ಅವಿನಾಭಾವ ಒಂಜಿ ಇತ್ತು ನಂಗ್ಲಿ ಅಂಚದವರ ಅರೆಗ ಒಂಜಿ ಎಂಕ್ಲೆ ಮನವಿ ಕೊರ್ನಾಗ ಭಾಸ್ಕರನ್ನೇ ಸುಧಾಕರನ್ನೇ ಬೊಕ್ಕ ಈ ಊರ್ದ ಮಾತ ಈ ಅರಸರ ಮೂಲದಕ್ಲೆ ಸೇರೊಂದು ಮನವಿ ಕೊರ್ನಾಗ ಹೋಗುಡ್ದು ಆ ಕರ್ನಾಟಕ ಸರ್ಕಾರದ ಬೋರ್ಡ್ ಪಂತನ ಆಯ್ತು ಅನುದಾನ ಬಿಡುಗಡೆ ಮಾಡ್ತದೆ ಈ ಒಂಜಿ ಬಾರಿ ಮಲ್ಲ ಸಾಧಾರಣವಾದ 22 ಲಕ್ಷ ರೂಪಾಯಿದ ಒಂಜಿ ರಸ್ತೆ ಕಾಮಗಾರಿ ನಿರ್ಮಾಣ ಮಲ್ಪದ ಎಂಕ್ಲೆ ಅನುದಾನ ಬಿಡುಗಡೆ ಮಲ್ತು ಕೊಡ್ತೇವೆ ಎಂಕ್ಲೆ ಆಯ್ತ ಪರವಾದ ಮುರಾಣಿ ವಿಶೇಷವಾದಂತಹ ಪಣ್ಣಾಣಗಿಂಜ ಪಣ್ಣಾಣಗ ಸಂತೇಶರ್ನ ಆ ಒಂಜಿ ಕುಂಪಲ್ರನ ವೈಭವದ 25ನೇ ವರ್ಷದ ಮೊಸರು ಕೊಡಿಕೆ ಎಂಚ ಅದನ್ನು ಪಣಿಯಲು ಸಾಧ್ಯ ಇಜ್ಜಿ ಜಾಯಕರಣಗ ಅಲ್ಪಪತ್ರಂಚ ಜನಸಾಗರನೆ ಬಹಳ ಬಾರಿ ಮಲ್ಲವಾಯಿತು ನಾವು ಓಡಿಗಳ ಸಾಧಾರಣವಾರಂತ ಅಂಚಿತನ ಜನಸಾಗರ ಅಂತುದಪ್ಪ ಅಂದ್ರೆ ಭಾರಿ ಭವ್ಯವಾರಂತ ಕಾರ್ಯಕ್ರಮ ಆತನ ಅಲ್ಪ ಅಂಚದವರಂತ ಒಟ್ಟು ಉದ್ಘಾಟನೆಗೆ ಬತ್ತನಂಚಿನ ಮಾತೆಲ್ಲ ಕೂಡ ಇಂದ ಪಾಲು ಪಡೆದು ಈ ಅರಸರ ಮೂಲದ ಕ್ಷೇತ್ರ ಒಂಜಿ ಭಾರಿ ಬಲ್ಲವಾರಂತಹದ್ದು ಒಂಜಿ ಅನುದಾನ ಬಿಡುಗಡೆ ಮಾಡ್ತದೆ ನಿಖಿಲಿಗೆ ರಸ್ತೆ ಕಾಮಗಾರಿ ಮಂತು ಕೊಡ್ತಾರೆ ಆಯ್ತಾ ಉದ್ದೇಶವಾದ ಅರಸರ ಮೂಲದ ನಾಗರಿಕರನ ಪರವಾದ ಮಾತೆಲ್ಲ ಕೂಡ ಎಂಗ್ಲೆ ಸೊಲ್ಮೆನ ಸಂದ ಒಂದಿಲ್ಲ ಧನ್ಯವಾದಗಳು ಜೈ ಕರ್ನಾಟಕ ಜೈ ಭಾರತ್ ಸಂತೋಷನೇ ಪಲ್ನೆ కానీ నిజవాదల ఇంక దాదాన ಒಂಜಿ ಭಾಗ್ಯ ಅದನ್ನು ಪಾರ್ಟಿ ಕೊಡ್ತನು ಖಂಡಿತವಾದಲ ಈ ಬಿಜೆಪಿ ಹಿಂಗೆ ಅತ್ಯಂತವೈನ ನನ್ನ ಅಪ್ಪಿಗೆ ಸಮಾನ ಪಾರ್ಟಿ ಹಿಂಗೆ ಭಾರಿ ಯೋಗಗಳನ್ನ ಕೊಡ್ತಾನು ಭಾಗ್ಯಗಳನ್ನ ಕೊಡ್ತಾನು నీకు ಪೂರ ಕಾರಣ ಏನಕ್ಕೆ ನಾ ಬಿಜೆಪಿದ ಪ್ರತಿ ಕಾರ್ಯಕರ್ತರು ಈ ಕಾರ್ಯಕರ್ತರಿಗೆ ಪಾದ ಮುಟ್ಟುದು ನಮಸ್ಕಾರ ಮಲ್ತಲ್ಲ ಕಮ್ಮಿ ಅಂಚಾದ ಭಾರಿ ಸಂತೋಷ ಆಗ್ಬಿಡು ಇನಿ ಈ ಭಾಗಡಿ ಅನೇಕ ಅನುದಾನ ಕೊರಿಯರೆ ನಮ್ಮ ಜಿಲ್ಲೆದ ಸಂಸದರು ಬೊಕ್ಕ ಜಿಲ್ಲಾಧ್ಯಕ್ಷರು ಬೊಕ್ಕ ನಮ್ಮ ಅತ್ಯಂತ ಪ್ರೀತಿದ ನಾಯಕರೇನಂಚಿನ ಹಿಂದುಳಿದ ನಾಯಕರೇನಂಚಿನ ಶ್ರೀ ಕೋಟಾ ಶ್ರೀನಿವಾಸ ಪೂಜಾರರು ಖಂಡಿತವಾದ್ಲ ಆರೊಂಜಿ ನಂಗೆ ಮಾತರೆಗಳ ಒಂದು ಮಾರ್ಗದರ್ಶಿ ಆಪಣಂಚಿನ ಒಂಜಿ ವ್ಯಕ್ತಿ ಅರಡ ಕೇಂದ್ರ ಓಲ ಕೊರಂಜಿನಂಚಿನ ವ್ಯಕ್ತಿ ಯಾರತ್ತು ಅಂಜಾದು ಉಳ್ಳಾಲ ನಮ್ಮ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರಕ್ಕೆ ಅನೇಕ ಕಾಮಗಾರಿದ ಬಗ್ಗೆ ಸತೀಶನ್ನೇ ಸಂತೋಷನ್ನೇ ಬೊಕ್ಕ ಯಾನ್ ತೊಟ್ಟಿಗೆ ಪ್ರಧಾನ ಕಾರ್ಯದರ್ಶಿಗಳು ಇಡೀ ತಂಡ ಒಟ್ಟಾದ ಬೋದು ಅರಡ ವಿನಂತಿ ಮಲ್ಪನಾಗ ಖಂಡಿತವಾದ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರಕ್ಕೆ ಈಗ ಮಾತ ಒಟ್ಟಾದ ಸಂತೋಷದ ಕೆಲಸ ಮಾಡ್ತಂದುಲ್ಲಾರೆ ನೆಕ್ಕೋಸ್ಕರ ಇಡೀ ದುಂಬಾದ ಇಡೀ ಬಿಜೆಪಿ ಗೆಂದಾವನಂಚಿನ ದೃಷ್ಟಿಡು ಇಡೀ ಎಂಜಿನ ಕೆಲಸ ಕಾರ್ಯಗಳು ಕಾಮಗಾರಿಗಳು ಆವಡ ಜನಗಳಿಗೆ ಸಾರ್ವಜನಿಕರಿಗೆ ಅವನ ಖಂಡಿತವಾದ ಮಲ್ತು ಕೊರಪೆ ಪಾತ್ರದ ಮೂಲಕವಾದ ಅನೇಕ ಕಮ್ಮಿ ಮಂಡಲ 3 ಕೋಟಿ ರೂಪಾಯಿ ಅನುದಾನ ಈ ಕ್ಷೇತ್ರ ಕೊರಪೆ ಅಂದಾರು ಭರವಸೆಯನ್ನು ಕೊಡ್ತಾರೆ ಆ ಮೂಲಕವಾದ ಇದ್ದ ಸುರೂತ ಅಂಗವಾದಿನಿ 20 ಲಕ್ಷದ ಈ ಒಂಜಿ ಕಾಮಗಾರಿ ನಮ್ಮ ಸೇಗೊಳಿದ ಪಟ್ಟವರೆಡ್ಡಿ ನಡೆದದನ್ನು ಬನ್ನಿರಿಗೆ ಭಾರಿ ಇಷ್ಟಪನ್ನು ಅಂಚೆನೆ ನಮ್ಮ ಸಂಸದರು 1,32 ಲಕ್ಷ ರೂಪಾಯಿದ ಅರ್ನ ಸ್ವಾನಿಧಿಯನ್ನು ಕೊಡ್ತಾರೆ ಆಯ್ತಾ ಒಟ್ಟಿಗೆ ಸಣ್ಣ ನೀರಾವರಿ ಇಲಾಖೆದ ಮೂಲಕವಾದ ಸಂಸದರನ್ನ ಒಂಜಿ ಸೂಚನೆ ನಿಮಿತ್ತಿಗೆ 10.5 ಕೋಟಿ ರೂಪಾಯಿದ ಕಿಂಡಿ ಅಣೆಕಟ್ಟದ ಕಾಮಗಾರಿಲ ನಮ್ಮ ಅಭಿವೃದ್ಧಿ ಕಾಮಗಾರಿ ಆವೊಂದುಂಡು ಆಯ್ತಾ ಒಟ್ಟಿಗೆ ಶ್ರೀನಿವಾಸ ಪೂಜಾರರು
ನಮ್ಮ ಧಾರ್ಮಿಕ ದತ್ತಿ ಇಲಾಖೆ ಪುನಃ 1,32,00,000 ರೂಪಾಯಿ ಉದಾಹರಣೆ ಮೂಲಕ ಐತಲೆ ಯೋಜನೆ ಅಯ್ಯಪ್ಪ ಮಂದಿರಗಳ 5 ಲಕ್ಷ ರೂಪಾಯಿ ಅನುದಾನ ಕೊಡ್ತಾರೆ. ಅಂಜನೆ ಇಡೀ ಕ್ಷೇತ್ರ ಪುನಃ 32 ಮಠ ಮಂದಿರಗಳಿಗೆ 1,32,00,000 ರೂಪಾಯಿನ ಅಧಿಕೃತವಾದ ಕರಡು ಸರ್ತಿ ಧಾರ್ಮಿಕ ದತ್ತಿ ಇಲಾಖೆದ ಮಂತ್ರಿ ಅದು ಪುನಃ ಕೊಡ್ತಾರೆ. ಆಯ್ತು ಒಟ್ಟಿಗೆನೆ ಕೂಡ ಸಮಾಜ ಕಲ್ಯಾಣ ಇಲಾಖೆದ ಮೂಲಕವಾದ ಪ್ರತಾಪ್ ಸಿಂಹ ನಾಯ್ಕರ್ನ ಅರ್ನಂಜಿ ಮನವಿದ ಮೂಲಕವಾದ 95 ಲಕ್ಷ ರೂಪಾಯಿ ಅನುದಾನ ಕೊಡ್ತಾರೆ. ಆಯ್ತು ಒಟ್ಟೊಟ್ಟಿಗೆನೆ ಸಂತೋಷ ನಗಲ ಮುರಾಣಿ ಈರ್ಲ ದೊಂಬುದಂಜಿ ಈಗ ಅಭ್ಯರ್ಥಿ ಆದಿತ್ಯನಾರು ಇರ್ನ ಮೂಲಕಲ್ಲ ಕೆಲಸ ಆವಡು ಸತೀಶ್ವರನ ಮೂಲಕಲ್ಲ ಕೆಲಸ ಆವಡು ಮಂಡಲದ ಮೂಲಕಲ್ಲ ಕೆಲಸ ಆವಡು ಅಷ್ಟು ಸಂತೋಷ ನಗಲ 1.5 ಕೋಟಿ ರೂಪಾಯಿ ಅನುದಾನ ಕೊಡ್ಪೆ ಅಂದಾರೆ ಮನೆ ಭರವಸೆ ಕೊಡ್ತಾರೆ. ದಾದಂದು ಪನ್ಪೆಂದ್ಕೇಂಡ ಇಡೀ ತಂಡದ ಮಾತ ಪ್ರಯತ್ನದ ಮೂಲಕವಾದ ಇನ್ನು ನಮ್ಮ BJPದ ಲೀಡರ್ನಗಳು ಪ್ರತಿ ವರಿಲ ನಮ್ಮ ಸುನೀಲ್ ಕುಮಾರ್ಲ ಅನೇಕ ಕಾಮಗಾರಿಗಳಿಗೆ ಫಂಡನ್ನು ಕೊರೊಂದಿಲ್ಲರು. ಅವತ್ತಂದು ವಿಶೇಷವಾದ ಪ್ರತಾಪ್ ಸಿಂಹ ನಾಯ್ಕರ್ನ ನೇತೃತ್ವದ 8 ಕೋಟಿ ರೂಪಾಯಿ ಅನುದಾನ ಇನ್ನು ಗ್ರಾಮೀಣಾಭಿವೃದ್ಧಿ ಮಂತ್ರಿ ಅದು ಪುನಃ ಈಶ್ವರಪ್ಪ ಕೊಡ್ತಿರೋ ಎಲ್ಲಿಯ ತಾಂತ್ರಿಕ ದೋಷದ ಹತ್ರ ಒಂಚೂರು ಡಿಲೇ ಆಗೊಂಡು ಆ ಕಾಮಗಾರಿಲ ಖಂಡಿತ ದುಮ್ಮದಿನಟ್ಟು ನಮ್ಮ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರ ಕೆಲಸ ಕಾರ್ಯ ಆಯರಂಡು ಒಂದು ಮಾತು ಹತ್ತಂದೆ ಅನೇಕ ಕಾಮಗಾರಿಗಳು ನಂಗೆ ತೆಗೆದ್ರೆ ಹತ್ತಂದೆ ಅಂಗಾರ ಮಿನಿಸ್ಟರ್ ಆದ ಪುನಗಲ ನಮ್ಮ ಕಡಲ್ ಕೊರತೆಗೆ 25 ಕೋಟಿ ರೂಪಾಯಿ ಅನುದಾನ ಮಾಡಿದ ಸಚಿವ ಸಂಪುಟ ಅನುಮೋದನೆ ಆತಂದು ಆ ಕೆಲಸಕ್ಕೆಲ್ಲ ಪಟ್ಟಪಾಠದ ಕೆಲಸಗಾರ ಆಯರಂಡು ಅಂಚ ಇಡೀ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರಕ್ಕೆ BJP ಸರ್ಕಾರದ ವತಿಯಿಂದ ಕಡಿಮೆ ಪಕ್ಷ ಮಂಡಲ 50 ಕೋಟಿ ರೂಪಾಯಿದ ಅನುದಾನ ಈ ಒಂಜಿ ವಿಧಾನಸಭಾ ಕ್ಷೇತ್ರ ಕೊಡ್ತೀರ ಬಂದರೆ ಭಾರಿ ಸಂತೋಷ ಆಪುಂಡು ಅಡ ಮಾತ ಉತ್ತರ ಯಾಪ ಜನಗಳು ಕೊಡ್ತಿರೋದಕ್ಕಿಂತ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರ 23 ಚುನಾವಣೆ ಸಂದರ್ಭ ಖಂಡಿತವಾಗಲಿ ಈ ಭಾಗದ ಜನಗಳು BJPದ ಅಧಿಕಾರನ BJPದ ಶಾಸಕರನ್ನು ಆಯ್ಕೆ ಮಾಡುವ ಮೂಲಕವಾದ ದುಂಬದ ಜನಗಳಿಗೆ ಇನ್ನು ಎಂಜಿನ 50 ಕೋಟಿ ಬೈದಿಂದ ಅವು 500 ಮಿತ್ತು ಕೋಟಿದ ಅನುದಾನ ಕಂತದ್ದು ಮಂಗಳೂರು ವಿಧಾನಸಭಾ ಕ್ಷೇತ್ರನ ಅಭಿವೃದ್ಧಿ ಮಾಡಪಂಚಿನ ಪ್ರಯತ್ನಕ್ಕೆ ನಮ್ಮ ಈ ವಿಧಾನಸಭಾ ಕ್ಷೇತ್ರದ ಜನತೆ ಸಹಕಾರ ಕೊಡೋದು BJP ದುಂಬದ ಗೆಂದಾದ ಕೊರಪಿರೋಣ ವಿಶ್ವಾಸ ಉಂಟು. ಖಂಡಿತವಾದ ಎಲ್ಲಂಜಿ ನರೇಂದ್ರ ಮೋದಿಲ ಸೆಪ್ಟೆಂಬರ್ 2ನೇ ತಾರೀಕಿಗೆ ನಮ್ಮ ಗೋಲ್ಡ್ ಫಿಂಚ್ ಮೈದಾನ ಕೂಳೂರಿಗೂ ಎಲ್ಲ ಬರೆಯರಲ್ಲೇರು ಆ ಕಾರ್ಯಕ್ರಮಗಳ ಇಡೀ ಸಾರ್ವಜನಿಕರು ಪೂರೆಲ್ಲ ಭಾಗವಹಿಸಿದ್ದು ನಮ್ಮ ಅರೇನು ಸ್ವಾಗತ ಮಲ್ತದ್ದು ಇಡೀ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆ ವಾರೀತಿದ ನಮ್ಮ ನರೇಂದ್ರ ಮೋದಿನ ಆರಾಧನೆ ಮನ್ಪಿರ ಅರ್ನಂಜಿ ಆಡಳಿತ ವಾರೀತಿ ಮೆಚ್ಚಿದರೆ ಬಂಜಿ ಸೂಚನೆ ಎಲ್ಲಂಜಿ ಕೊರಿಯರಲ್ಲೇರು ಲಕ್ಷಗಟ್ಟಲೆ ಜನಗಳು ಎಲ್ಲಂಜಿ ಆ ಒಂಜಿ ಕಾರ್ಯಕ್ರಮ ಹಾಜರಾತಿ ತೋಜ್ಪಾಯರಲ್ಲಿ ಅಂಚೆನೆ ಇನಿ ಈ ಕಾರ್ಯಕ್ರಮ ಬಾರಿ ಯಶಸ್ವಿಯಾದ ನಡೆದದು ಇಂದು ಎಲ್ಲಕನೆ ಪ್ರತಿ ದಿನ ನಮ್ಮ ಕ್ಷೇತ್ರಡು ಉದ್ಘಾಟನೆ ಎಲ್ಲ ಶಿಲಾನ್ಯಾಸದ ಕಾರ್ಯಕ್ರಮ ಖಂಡಿತವಾದ ನಡೆಪೆರೊಂಡು ಈಗ ಬೋಡಾಪಿನ ಪೂರ ವ್ಯವಸ್ಥೆ ಆತಂದು ದಿನ ಕಾರ್ಯಕರ್ತರಿಗೆ ಸಂತೋಷದ ಮೂಲಕವಾದ ಅಭಿವೃದ್ಧಿದ ಒಂದು ಪತನೆ ಈ ಸರ್ತಿಗೆ ವಿಧಾನಸಭಾ ಕ್ಷೇತ್ರದ ನಮ್ಮ ವಿಧಾನಸಭಾ ಕ್ಷೇತ್ರದ ವ್ಯಾಪ್ತಿಯ ಕಾಮಗಾರಿಗಳಿಗೆ ಶಂಕುಸ್ಥಾಪನೆ ಎಲ್ಲ ಶಿಲಾನ್ಯಾಸ ಎಲ್ಲ ಪಕ್ಕ ಉದ್ಘಾಟನೆ ನಡೆಪೆರೊಂಡು ಈ ಮಾತ ಕಾರ್ಯಕ್ರಮ ಯಶಸ್ವಿಯಾದ ಆವಡ ಪಣ್ಣ ಪಾತ್ರದೊಟ್ಟಿಗೆ ನಿಕ್ಲೆ ಮಾತ್ರೆಗಳ ವಂದನೆ ಮಲ್ತದ್ದು ರೆಡ್ಡ ಪಾತ್ರ ಉಂಟು. ಜೈ ಹಿಂದ್. ಪಂಡಿತೋಸ್ ಮೇರೆಗೆ ಬತ್ತನಂಚಿನ ಮಾತಾ ನಾಯಕರಿಗೆ ಧನ್ಯವಾದ ಸಮರ್ಪಣೆ ಮನ್ಪರೆಲ್ಲರೇ ಪ್ರಕೋಷ್ಠದ ಸಹ ಸಂಚಾಲಕರಂಚಿನ ರಾಜೇಶ್ ಕಾನಾಮೇರ್ ಕೊಣಾಜೆ ಗ್ರಾಮದ ಪಟ್ಟೋರಿ ಅರಸರ ಮೂಲೆ ಈ ರಸ್ತೆ ಮಸ್ತ್ ವರ್ಷೋಡು ಹಾಳಾದಿತ್ತಂడి ಐತ ಒಂಜಿ ಅಭಿವೃದ್ಧಿಗೆ ನಮ್ಮ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರದ ಅಧ್ಯಕ್ಷರಾಯನ ಚಂದ್ರಾಸ್ ಪಂಡಿತ್ ಹೌಸ್ ಬೇರೆ ಅಂಜನೆ ನಮ್ಮ ಸತೀಶ್ ಕುಂಪಾಲ್ ಸಂತೋಷ್ ಬೋಳಿಯಾರ್ ಬೇಕಲೆ ಈ ರಸ್ತೆ ಅಭಿವೃದ್ಧಿಗೆ ನಂಗೆ ಮಾತೆರೆಗಳ ಸಹಕಾರ ಕೊಡ್ದು ನೆಕ್ಕೆ 20 ಲಕ್ಷ ರೂಪಾಯಿದ ಅನುದಾನವನ್ನು ಕೊಡ್ತೇವೆ. ಅಕ್ಲೆಗೆ ಈ ಪರಿಸರದ ನಾಗರಿಕರ ಪರವಾದಲ ಭಾರತೀಯ ಜನತಾ ಪಾರ್ಟಿದ ಪರವಾದಲ ನಾನು ತುಂಬ ಧನ್ಯವಾದವನ್ನು ಅರ್ಪಿಸ್ತೇವೆ.